ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಏನು ಚೊಲ್ಲಾರ ಮಾತಿರಲ್ಲ ಸರ್ ಕೆಲರ್ ಪನ್ಯ ಇನ್ನೊಂದು ಲೇಯರ್ ಪೂರೇನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದಿದ್ದಾರೆ. ಬೇಗ ಪೋ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ, ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ. ಎಂಕುಲಿನಿ ಪಿದಾರ್ದನ ಕೋಲ ತೂವರ ಪಂಡ ಎಂಕ್ಲೇನ ಊರ್ದ ಪಡ್ಡರ ಬೆಟ್ಟುಂಡತೆ ಅಲ್ತ ಕೋಲ ಇನಿ ಪಂಡ ಆಟಿದ ಕೋಲ ಪಂದ್ ಮಧ್ಯಾಹ್ನ ಸಂಕ್ರಮಣ ಇತ್ತಂಡು ಒಂದಿತ್ತ ರಾತ್ರಿ ಕೋಲ ಅರ್ಪುನು ಸೋನತೆ ಅಂಚಾದ್ ಆಟಿಡ್ ಮೂಲು ಪ್ರತಿ ವರ್ಷ ಆಟಿಡ್ ಕೋಲ ಹಾಪುಂಡು ಅಂಚ ಇನ್ ತೂವರ ಪೋಂದುಲ್ಲ ಯಾನ ಇತ್ನೆಟ ಪೋದಿತಿಜಿ ಇನಿ ನಿಕ್ಲೆಗ್ಲತ ಜಪ್ಪವೆ ಬೊಕ್ಕ ಯಾಲ ತೂಪೆ ಪಂದ್ ಪಿದಾಡ್ದನ ಮಾತ ಪಿದಾಡ್ದ ಇತ್ತೆ ಪೂರ ರೆಡಿ ಆವೊಂದುಲ್ಲೇರು ಅಂಚ ಫಸ್ಟ್ ಟೈಮ್ ಪೋಂದುಲ್ಲ ತೂವರ್ಲ ಐತ್ ವಿಡಿಯೋಲ ಮಲ್ಪುಗ ಪಂದೆ ಬತ್ತದ ನಾಲ್ ಉಲ್ಲತೆ ಊರುಗು ಇಂದ ಮಿಸ್ ಮಲ್ಪುನ ಪಂದ್ ಜಿಯಾನ್ ಮುಲ್ಲೆ ಜಿಯಾನ್ ಮುಲ್ ಹಾಯ್ ಪಲ್ಲೆ ಓಲ್ ಜೇಜದಲ್ ಹಾಯ್ ಪಲ್ಲೆ ಹಾಯ್ ಪಲ್ಲೆ ದೂರ ಹೋಪು ನಮ್ಮ ಜೇಜದಡೆಗೆ ಪೋಡಿಯಾರ್ ಇಜ್ಜಿ ಇಜ್ಜಿ ಇಂಕುಲು ಧೈರ್ಯೋಗ ಅನ್ನಲ್ಲೇ ತೊಂಪು ಒಂದುಲ್ಲ ಒಳ್ಳೆ ಜಿಯಾನ್ ಬುಲ್ತೆಂಡ ಪಂದ್ ಅಲ್ಪದು ಎಂಕ್ ಬರ್ಪಲೆ ಕಲಿಜ್ಜತೆ ಪಿದೆ ಅನ್ನ ಎತ್ತೇರಂಡ ಇಟ್ಲಿ ಸ್ಟ್ಯಾಂಡ್ ಪತ್ತೊಂದು ಪಿದೆ ಅಂಡಲ್ಲ ಬರ್ಪೇರು ಅಂಚ ಬೊಕ್ಕ ಆಶಾನ ಅಕ್ಲ ಬರ್ಪುನ ಇಟ್ಟುಲ್ಲೇರು ಅಕ್ಲು ಕೋಲದಡೆ ಬರೆಯರು ಅಕ್ಲು ಇಲ್ಲ ಬರ್ಪೇರು ಅಕ್ಲೊಂತೆ ಲೇಟ್ ಆಪುಂಗೆ ಅಂಚ ಎಂಕುಲೊಂಜಿ ಪೋದ್ ಬರ್ಕ ಪಂದ್ ಪಿದಾಡ್ಲಿ ಪೂರ ರೆಡಿ ಆವೊಂದುಲ್ಲೆ ರೆಡಿ ಆಯ್ ಬೊಕ್ಕ ನನ್ನಿಕ್ಲೆ ತಿಕ್ಕುವೆ ಎಂಕುಲು ಪಿದಾಡ್ದ ಪೋಂದುಲ್ಲ ಇದೊಡೆ ಅಮ್ಮನಕ್ಲು ಮುಲ್ಲೆ ನಡತ್ತೊಂಪು ಒಂದಿಲ್ಲ ಪೂರ ಜನ ಎಲ್ಲ ಬೆರಿಯಲ್ಲಿ ಬಿರೋಡ ನಾನು ಮಿತ್ತು ಮುಟ್ಟ ಕೊನೆ ಟೈಮ್ಗೆ ಲೈಟ್ ಇತ್ತು ಮೊಬೈಲ್ದ ಲೈಟ್
ಇಂಕ ಕೋಲಾಪುರ ತುಡುಪಿದಾಡಿಯ ಇಲ್ಲಾಗ ಪಂಡ ಹೆಚ್ಚ ಪೊರ್ತಿ ಪೂಜೆ ಒಂಟೆ ಪೊರ್ತೇವೆ ಅಮ್ಮ ನಾಲ್ಕು ಉಳ್ಳೇವೆ ಅಕ್ಲೆಗೋಸ್ಕರ ಉಂಟು ದುನಿಯನ್ ಅಮ್ಮ ಮೂಲ್ಲೇರು ಅಮ್ಮ ಬರಂದೆ ಪಂಡ ಕೋಡ ಬೈದ ಆರು ಸರಿ ಕಟ್ಟು ವಿಡಿಯೋ ಬೈಜೇರತ್ತೆ ಕಿತ್ತೆ ಬರ್ತೇರು ವಿಡಿಯೋಗು ಮಸ್ತ್ ಜನ ಇರ್ತೇರು ಮಾತ್ರ ಕೋಲ ತೂದು ಪೂರ ಬತ್ತ ಇಂಕ್ ಪೂರ ವಿಡಿಯೋ ಮಲ್ಪರ ಇಜ್ಜಿದೆ ಪಂಡ ಮಸ್ತ್ ಜನಲ ಇತ್ತೇರತ್ತೆ ಅಕ್ಲ ನಡುಟು ಪೋದು ವಿಡಿಯೋ ಮಲ್ಪುಂಡು ಪಂಡ ಒಂಚೂರು ಬಂಗಾನೆ ಹಾಕೊಂಡು ಏನೊಂಚೂರು ಕುದ್ದಿ ಇತ್ತನೆ ಹಿಡ್ದು ಹತ್ರ ಉದದ್ದದ ಅಕ್ಲು ಪೂರ ಎನ್ನರ್ದು ಎದುರು ಉಂತುದೇದ ಅಂಚೆ ಇಂಕ್ ವಿಡಿಯೋ ಮಲ್ಪರ ಇಜ್ಜಿ ಇಂಕೆ ತಾಪನೆ ನಾತ್ ವಿಡಿಯೋ ಮಲ್ತೆ ಇಂಕ ಆಸೆ ಇತ್ತೇನ ಪೋಪುನೇಟ್ ಇತ್ತಿಜ್ಜಿದೆ ಪಂಡ ಬೊಕ್ಕಲಾಂಡು ವಿಡಿಯೋ ಮಲ್ಪೋಗ ಮಾತೇರ ಇಗ್ಲ ತೀಲೆ ಕಾಪುಂಡು ಪಂದು ಅಂಡ್ ಇಂಕು ಪೋನಾಗ ಕೋಲ ಶುರು ಆದಿತ್ತಂಡು ಒಂಚೂರು ಲೇಟ್ ಆಂಡು ಪೋನಾಗ ಬೊಕ್ಕ ಎಂಕ್ಲು ಒಂದ್ ಕಡೆ ಪೂರ ರಶ್ ಇತ್ತನತೆ ಜನ ಎಂಕುಲ ಈಗ ಪಿರಾಡು ಅಂತಾರೆ ತಿಕ್ಕೊಂಡು ಅಂಚೆ ಹಿಂಗೆ ಸರಿ ವಿಡಿಯೋ ಮಲ್ಪರ ತಿಕ್ಕಿಜಿ ಪಂಡ ನಿಕ್ಲೇಗ ಒಂದೊಂದು ಕೋಲ ಪೂರ ತುವರ ತಿಕ್ಕೊಂಡು ಆಯ್ನಾತೆ ಟ್ರೈ ಮಲ್ದೆ ದೆಪ್ಪರ ಪೂರ ಆಯ್ನಾತೆ ವಿಡಿಯೋ ನಿಕ್ಲೇಗ ತುಜಪ್ಪದ ಬಂದು ಅಂಚ ಆಶಾನಕಲ್ಲ ಬೈದೆ ಮುಂದೆ ಆಶೆ ಇತ್ತೆ ಬರ್ತೇನೆ ಹಾಯ್ ಬಂದೆ ರಮ್ಯ ಅಡಿಗೆ ತಗೋನೆ ಬಿಲ್ಲೋರು ಖುಷಿ ಆಂಡ್ ಕೋಲಾಪುರ ತೂದು ಇನ್ನು ಹೆಚ್ಚ ಪೊರ್ತದ ಅಲ್ಲಿ ಜಾತಿದ ಕೋಲೆ ಎಪ್ಪಲ ಬೇಗ ಕೈದ ಹಾಕೊಂಡು ನನ್ನ ತುಲಾಭಾರ ಪುರ ಇಪ್ಪುಂಡಿಗೆ ಅವಂತೆ ಮಸ್ತ್ ಟೈಮ್ ತಗೊಂಡ ಈಗ ಎಂಕುಲು ಇಲ್ಲ ಅವತ್ತ ಆಶನಾಕಿ ಪುರ ಬರ್ತೇವೆ ಅಂಚ ಎಂಕುಲು ಇಲ್ಲ ಅವತ್ತ ಈಜಿನ ಉಂತುದು ದಾದ ಪಂಡ ಇತ್ತೆಲ್ಲ ಶುರು ಆತಿಜಿ ಈಜಿನ ಎಂಕ್ಲೆ ಕೇಂಡು ಶುರು ಆತಿಜಿ ನನ್ನ ಶುರು ಆವಡು ತುಲಾಭಾರ ಪುರ ಅಂಚ ಈ ಏರ್ಲ ಪಡ್ಡೆರ ಬೆಟ್ಟದ ಕೋಲಪುರ ತೂದಿತಿಜರ್ನ ತೂಲೆ ನಿಗ್ಲೆ ಖುಷಿ ಏರ್ಲ ಪಡ್ಡೆರ ಬೆಟ್ಟದ ಕೋಲ ತೂದಿತಿಜರ್ನ ತೂಲೆ ಮಸ್ತ್ ಜನ ಮಸ್ತ್ ಕೋಡಿರ್ದು ಬರ್ಪೇರತ್ತೆ ಅಂಚ ಫ್ರೆಂಡ್ಸ್ ನೀನಿತ ವಿಡಿಯೋ ನೀಡೆಗೆ ಏನು ಮಲ್ಪೆ ನೆಕ್ಸ್ಟ್ ವಿಡಿಯೋ ತಿಕ್ವೆ ಒಂದು ವೇಳೆ ವಿಡಿಯೋ ಇಷ್ಟ ಲೈಕ್ ಮಲ್ಪೆ ಶೇರ್ ಮಲ್ಪೆ ಸಬ್ಸ್ಕ್ರೈಬ್ ಮಲ್ಪೆ ಅಂತ ಮಾತೇರಿಗ್ಲ ಬಾಯ್ ಗುಡ್ ನೈಟ್.